ಮಾತೆರ್ಲ ಸೊಲ್ಮೆಲು ಮೊದಲೇ ನಮ್ಮ ತುಳುನಾಡಿದ ಬದುಕಿನ ತೂನೊಂದಾಂಡ ಒಂಜಿ 5 ವರ್ಷದ ದುಂಬು ಇಂಚ ಇತ್ತಜಿ ಇನಿ ಕನಗ ಎತ್ವಾಸ ಪಂಪಿನ ಬೆಪ್ಪುಗಾಲಿಗೂ ತುಳು ಭಾಷೆ ಬದುಕು ತುಳುತ್ತ ಇಡೀ ಪರಂಪರೆನೇ ಅತಾಗ ತ್ಯಾಪಿನಂಚಿತ್ತಿನ ಪೊರ್ತುಡ್ ನಮ್ಮಲ್ಲ ಒಂಜಾತ್ ಎತ್ವಾಸಲಾತಿನಂಚಿತ್ತಿನ ಪೊರ್ತುಡ್ ನಮ್ಮಲ್ಲ ಒಂಜಿ 5 ವರ್ಷ ದುಂಬು ತೂನೊಂದಾಂಡ ತುಳುನಾಡಿದ ಪೊರ್ಲೆ ಬೇತೆತ್ತಲು ಅಲ್ಪ ಕೂಡು ಕುಟುಂಬ ಪಂಡ ಬಿಂಜಲು ಕುಟುಂಬ ಎತ್ತಲು ಎಲ್ಲಿಯ ಪುರುಬಾಲೆರ್ದು ñೊಕ್ಕು ಪರಬೆರ್ಮುಟ ಸುಮಾರು ಜನ 30-40 ಜನ 5 ಜನ ಒಂಜಿಲಡಿತ್ತಿನ ಆ ಪೊರ್ಲು ನಮ್ಮ ತುಳುನಾಡಿತ್ತನ್ ಬಂದಲೆ ಈ ಪಾತ್ರ ಬ್ಯಾಪಂತಂದ ಪಂಡ ಇನಿಕ್ಲ ಕೆಲವು ಕಡೆ ಅಲ್ಪ ಅಂಚಿತ್ತಿನ ಪೊರ್ಲು ತೋರ ಸಾಧ್ಯ ಆಕೊಂಡು ಒಂಜಿ ಎಲ್ಲಿಯ ಪುರು ಬಾಲ್ಯಲಿತ್ತನಂದನ ಜೋಕುಲಿತ್ತನಂದನ ಆ ಇಲ್ಲಡು ಬೇನೆ ಬೆಸರು ಪಂಪಿನ ಏತೆ ಇತ್ತನಲ್ಲ ಮಾಯಿ ಕಾಪುಣಿಗೆ ಅಂಚನೆ ಪ್ರಾಯದ ಕುಲು ಹಿರಿಯಾಕುಲಿತ್ತನಂದನ ಅಕಲ್ನ ಅಲ್ಬಗ ಒಳ್ಳೆ ರೀತಿದ ತೊಂದರೆ ಹಾಕಿನಂಚಿತ್ತಿನ ಪೊರ್ತುರು ಅವು ಜನಕಲಿಗೆ ಸಕಾರ ಹಾಕೊಂಡು ಪಂದು ತೆರಿದಿನ ಕುಲು ಪಂತಿನ ಪಾತ್ರ ಈಗ ಕೆಲವಿಲ್ಲಡು ಒಂಜಿ 8 ವರ್ಷ ಕರಿದಿನ ಸ್ವಲ್ಪ ವರ್ಷ ಕರಿದಿನ ಹಿರಿಯಾಕುಲು ಅಂಚಿತ್ತಿನ ಹಿರಿಯಾಕುಲು ಇತ್ತನಂದಾಂಡ ಒಂಜಿ ಬೂಕುದ ಬಂಡಾರ ಎತ್ತಿಲಕಂದ್ರೆ ಕೆಲರಂತರು ಅಂಚಿತ್ತಿನ 8 ವರ್ಷ ಕರಿದಿನ ಕಲೆ ನಿಕಲದುಂಬದಿ ಕಡೆ ಪೊಲ್ಲಂ ಮಲ್ಪಂಚಿತ್ತಿನ ನಮ್ಮ ಟಿವಿದ ಒಂಜಿ ವಿಶೇಷವಾದ ಲೇಸೆ ನೂದು ಕೈತಲ್ದ ಜವನೇರ್ ಬೆಂಬಲ ಇನಿತ ಈ ನೂದು ಕೈತಲ್ದ ಜವನೇರ್ ಪಂಪಿನ ಈ ಲೇಸದ ಈ ಯಜ್ಞಗಳನ್ನು ಮಾತಿರನ್ನ ಕೊಟ್ರ ಮೋಕೆದ ಊಡಲ್ಲಿ ಎದುಕೊಂಡೊಂದಲ್ಲ ಇನಿ ನಮ್ಮ ನೂದು ಕೈತಲ್ದ ಜವನೇರನ್ನು ನಾಡೊಂದು ಬೈದಿನ ಅಂಚಿತ್ತಿನ ನಿಲೆ ಇಡೀ ದೇಶದ ಒಂಜಿ ಪುಗಾರ್ತೆಂದ ತುಂದಿನ ಅಂಚಿತ್ತಿನ ಒಂಜಿ ಗ್ರಾಮ ಬೆಳಪು ಗ್ರಾಮದ ಕೈತಲ್ಪುನಂಚಿತ್ತಿನ ಒಂಜಿ ವಿಶೇಷವಾದ ಜನ ನಮ್ಮೊಟ್ಟುಗುಲ್ಲರು ನಿಗಳಿಗೆ ಮಾತರಿಗಳ ಪೊಲಬಿತ್ತಿಲಕನೆ ರಾಜಕೀಯ ಕ್ಷೇತ್ರ ಅಂಚಿನ ಸಾಮಾಜಿಕ ಕ್ಷೇತ್ರಗಳು ಮಲ್ಲ ಪುದರ ಮಲ್ ತಂದು ಪುನಂಚಿತ್ತಿನ ಬೆಳಪು ಡಾಕ್ಟರ್ ದೇವ್ ಪ್ರಸಾದ್ ಶರ್ನ ಅಮ್ಮ ಇನಿತ್ತ ನಮ್ಮ ಈ ಸಂಚಿದ ವಿಶೇಷವಾದ ಭಿನ್ನಾದಿಗರು ಶಾಂಭವಿ ಶಂಕರ್ ಶೆಟ್ರು ಅರಿಗಿತ್ತ 95 ವರ್ಷ ಆತನಿಗೆ ತೂನಗ ಗೊತ್ತಾಗುಜಿ ಅರ್ನ ಇತ ಪಾತರ್ಗ 95 ವರ್ಷ ಪ್ರಾಯದ ಇನಿಕ್ಲ ಆರ್ನ ಮಾತ ಕೆಲಸలను ಆರೆ ಮಲ್ತಂದು ಪುನಂಚಿತ್ತಿನ ಇಡೀ ಸಂಸಾರದ ವಿಶೇಷವಾದ ಮುತಾಲಿಕೆಯನ್ನು ವಹಿಸೊಂದು ಪುನಂಚಿತ್ತಿನ ಶಾಂಭವಿ ಶಂಕರ್ ಶೆಟ್ರನ್ ನಿಕಲ ಮಾತರ್ನ ಪರವಾದ ನಮ್ಮಟುವಿದ ಇಡೀ ಕೂಟದ ಪರವಾದ ಮೋಕೆದ ಉಡ ಹಿಡಿದುಕೊಂಡೊಂದಿಲ್ಲ ಐಕಳ ಭಾವದ ಶಾಂಭವಿ ಶಂಕರ್ ಶೆಟ್ರನ ಮುಟ್ಟುಗುಲ್ಲರು 95 ವರ್ಷ ಆತನ ಪೇರು ಅರ್ನ ಬದುಕದ ನಡಿನ್ಕೇನ್ಗ ಅರ್ನ ಆರೋಗ್ಯದ ಗುಟ್ಟುದಾದಕೇನ್ಗ ಸುರುಕದು ಈರ್ನ ಜೋಕ್ಲುಪ್ಪುನಗ್ದ ಈರ್ನ ಅಪ್ಪೆ ಇಲ್ಲು ಪುಟುದಿನ ಇಲ್ಲು ಆ ಒಂಚೂರು ಐತ ಬಗೆಟ್ ಬಂದ ಐಕಲ ಬಾವ ಐಕಲ ಹೊಸ ಹೊಸ ಇಲ್ಲ ಏನ ಪಪ್ಪನೆಲ್ಲ ಜನ ಎಲ್ಲರೂ ಗೊತ್ತದೆ ಆರೇನೆ ಪಟ್ಲೇರಾದಿತ್ತಾರೆ ದೇವಸ್ಥಾನ ಮುಕ್ತೇಶ್ವರಿ ಎಲ್ಲೂರು ವಿಶ್ವನಾಥ ದೇವಸ್ಥಾನ ನಿಕುಲು 5 ಜನ ಜೋಕುಲು ಜನ ಇರಗತ್ತು ಈ ದಿಕುಲು ಈರ್ನ ಅತ್ತ ಮಗ 10 ಜೋಕುಲೆ 15 ಜೋಕುಲೆ ಈರು ಶಾಲೆ ಹೋತಾರ ಬರ್ತರು ಅಲ್ಪ ಶಾಲೆ ಕಲ್ದಾರ ಅಂದ್ರೆ ಏಳನೇ ಮುಟ್ಟ ಹೋಗ್ತಾರೆ ಓಲ್ ಹೋಗ್ತೀನಿ 7ನೇ ಮುಟ್ಟ ಆ ಕಾಲದ 7ನೇ ಬಣ್ಣ ನಿನಗೆ ಮಲ್ಲ ಡಿಗ್ರಿಗ್ಲ ಕಮ್ಮಿ ಆಗ್ತಾವ ದಮಣ್ಣ ಆನಿ ಕಾಲದ್ದು ಅವಾಗ ಹೆಂಚತ್ ಶಾಲೆ ಪುರ ಸರ್ಕಾರಿ ಶಾಲೆನೇ ಹೆಂಚವು ಬಟ್ರ್ ಕಟ್ಟ ಶಾಲೆ ಕಮ್ಮಿ ಬರ್ತೀನಿ ಪಪ್ಪನ ಇಲ್ಲಡಿ ಪಪ್ಪನೆಲ್ಲ ಎತ್ತಾರೆ ಬೆನ್ನಿ ಬರ ಐತನೆ ಬೆನ್ನಿ ಬರ ಮಸ್ತ್ ಇತ್ತು ನೋಡಲ್ಲ 6 ಬಗ್ಗೆ ಮೂಜಿಕೊಂಡು ಏನ ಪಪ್ಪನ ಹೆಂಚಿನ ಕಂಟಲ್ಲಿ ಮಾಡಿ ಇಟ್ಟಲ್ಲ ತಂಗಡಿಯಲ್ಲಿ ಕಂಟಲ್ಲಿ ಅಂಚ ಇರು ಮಲ್ಲ ಬೆನ್ನಿದ ಇಲ್ಲಡೆ ಬೈದಾರಿ ವಾವು ಮಸ್ತ್ ಕೆಲಸ ಇರಲ್ಲ ಮಲ್ಪರತ್ತೆ ಜಪಗ ಇರಗ್ಲ ಮಸ್ತ್ ಕೆಲಸ ಮಲ್ಪರತ್ತೆ ಬೆನ್ನಿದ ಕೆಲಸ ಒಂಜಿ ಕಡೆ ಜೋಕು ಗಲ್ಗೆ ಒನಸು ಚಾ ಐದ ಪೂರ ವ್ಯವಸ್ಥೆ ಮಲ್ಪಡು ಏತ್ ಜೋಕುಲಿ ರೇಗ್ ಸರಿ ಸರಿ ಐಟ್ ಆಜಿ ಆಣುಲದೆ ಇತ್ತು ಆಜಿ ಆಣು ಒಂಜಿ ಪೊಣ್ಣು ರೆಡ್ ಬಣ್ಣ ಸರಿ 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 ಮಾತಿರ್ಗ್ಲು ಎಡ್ಡೆ ವಿದ್ಯೆ ಕೊಡ್ತಾರೆ ಇನ್ನು ಮಾತಿರ್ಲ ಎಡೆಡ್ಡೆ ಒಂಜಿ ನೆಟ್ಟುಲ್ಲೇರು ಹುದ್ದಿಡುಲ್ಲೇರು ಅಕಲ್ನ ಕಾರಮಿತ್ತು ಉಂತು ಲೆಕ್ಕ ಮಲ್ದಾರ ನೆತ್ತ ಪಿರೋಡ್ ಇರು ಬಾರಿ ಭಂಗ ಬಿಡ್ತಾರ ಒಂಜಿ ಸರಿ
ಒರಿ ಬಗೆಯಾರು ಹ್ಮ್ 4 ಒಂದು ಹಾ, ಹಾ. ಹಳೆಗಡ್ಡಿ ಹಾ ಶಂಕರ್ ಶೆಟ್ರು ಗೇಡಿ ಬರೋದು ಹಾ ಈರ ಉಪುರ ಕೆಲಸ ಮಲ್ತಂತಾರ ಬಗ ಈರ್ನ ಆರೋಗ್ಯದ ಗುಟ್ಟುದ ಅದೇ ಯಾನು ಜೋಕುಲ್ಲ ಕೆಲಸ ಹ್ಮ್ ಕಡಿಗೆದ ಹ್ಮ್ ಇತ್ತೆ 25 ವರ್ಷ ನಿನಿಕ್ಲ ದಲ ತೊಂದರೆ ಲೆಕ್ಕ ಸೀಕದ ಲೆಕ್ಕ ತೋಜಾರ ಈರ್ನ ಪೂರ ಕೆಲಸ ಮಲ್ತಂದ ಈರ್ನ ಆರೋಗ್ಯದ ಗುಟ್ಟುದ ಅದೇ ಕೆಲಸ ಮಲ್ತಂದಲ್ಲ ಅದು ದುಂಬು ಏನ ಪುರ ತಿನ್ನುವಂತಾರೆ 8 ಗಂಟೆ ಲಕ್ಕೋ ಅಂತ ಅಂತಾರ ಕೊಡಿ ಮದ್ದು ಬರೋದು ಕೊಡಿ ಮರ್ದಲ್ಲ ಒಳ್ಳೇದು ಕೊಡಿ ಆಯ್ತದೆ ಹಾ ಕೊಡಿ ಮದ್ದು ಕೊಡಿ ಬರೋದು ಹ್ಮ್ ಪಕ್ಕ ಹ್ಮ್ ಹರಿಭಟ್ರು ಅಂದ್ ಹಳೆಂಗಡ್ದ ಹ್ಮ್ ಪಕ್ಕ ವಾಸ್ತೆ ಕಟ್ಟದು ಎಣ್ಣೆ ಹಾ ಅನ್ ಪ್ರಕಾರ ಅಂತಾರ ಇರಾಗ ಆರೋಗ್ಯ ಇರ್ದಲ್ಲ ಸಮಸ್ಯೆ ಇಲ್ಲ ಆತ ನೆನ್ನೆ ದುಂಬು ಪುರ ಸೀಕಡ್ ಬೋರ್ ದಿನ ಅಂಚ ಹಾ ನಾಳೆ ಹಾ ಇತ್ತೆ ಎಂಚುಂಡು ಇತ್ತೆ ತನ್ನಲ್ ಮರ್ದ ಮಾತ್ರೆ ಬರೋದ ಬರುವಂತೆ ಹಾ ಜೋಕುಲೆ ಬಳಸೊಂದುತ್ತೆ ಹಾ ನನಗೆ ವಾಂತಿ ಬರ್ತದೆ ನೆಟ್ಟೆ ಬರ್ತದೆ ಹಾ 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 ಐಕ್ ಬಕ್ಕ ಎಂಚ ಇಂಗ್ಲಿಷ್ ಮರ್ದೆ ಕುಡ್ಲಾಡು ಗೊಂಡೆ ತುಂಬೋದು ಹಾ ಮಂಜಿ ತಿಕೊಂಡ ಐದು ಕೈ ದಾಲಜ್ಜಿ ಇತ್ತೆ ಮಾತ್ರೆ ಬರೋ ಅವಲಜ್ಜಿ ಇತ್ತೆ ಮಾತ್ರೆ ಉಂಟು ಹಾ ಎಲ್ಲೆ ಮಟ್ಟದ ಎಲ್ಲಿ ಮಾತ್ರೆ ದಲ ಜೋರುದ ಅಂಜದಲ್ ಬರೋದಲ್ಲ ಬೊಕ್ಕ ಜೋಕುಲೆನ ಐತೆ ಆಜಿ ಜನ ಅನ್ನುತ್ತೆ ರಡ್ಡು ಪೊಂಡುಲು ಅಕಲಿಂ ಪೂರ ತಾಂಕುನ ಪುರ್ತುಡು ಬಂಗ ಆಯ್ಜೇರೆ ಬಂಡೆ ಇತ್ತು ಹಾ ಹಾಕೊಡಿ ಹಾ ಐಕ ಐಕಂದು ಬೇತ ಬರೋ ಜನ ಇತ್ತೇರೆ ಹಾ ಬೇರೆ ಜನ ಹಾ ಹಾ ಹಳೆಗಡ್ಡಿ ಅಂದ್ ಅಂದ್ ಹಾ ಅಕ್ಕ ಎಲ್ಲ ಮಾಹಿತಿ ಇತ್ತೇರು ಹಾ ಮಾಹಿತಿ ಜನ ಜೋಕುಲು ಇತ್ತೇರು ಹಾ ಅಲ್ಲಿ ಹೊತ್ತಿ ತಿರ್ಬೋರು ಅಂದ್ ಗೊತ್ತಾನ ಇದು ದುಂಬುದ ಕಾಲ ಅಂತೂನಾಗ ಇತ್ತದ ಕಾಲ ಅಂತೂನಾಗ ಇಂಚ ಹಾಕೊಂಡು ದುಂಬುದ ಬದುಕು ಎಂಚೆತ್ತ ದುಮ್ಮದ ಹೆಚ್ಚ ಚಿಕ್ಕಂಡು ತೂರ ಹಾಕೋಡು ಹಾ ಇತ್ತ ಗ್ಯಾಸ್ ಉಂಡು ಗ್ಯಾಸ್ ಉಂಟು ಲೈಟ್ ಉಂಟು ಚಿಗುಣಿ ಯಾವುದು ಹಾ ಬಯ್ಯನಗ ಬೆಂದ್ರಿಗೆ ನೀರು ಕುಟ್ಟೋಡು ಇತ್ತೆ ಬರಾಗ ಪೈಪುಡು ಬರ್ಕೊಂಡು ನೀರು ಅವು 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 ಅಂಜ ಎಂಚೆತ್ತ ರೈತದ ದಿನ ಸುಖಾಂಡಲ್ಲಿ ಯಾವ ಆಗಲಿ ಈ ಸುಖಲ್ಲ ಇದ್ದದಾಗಲಿ ಹಾ ಬಾರ್ ಮೆತ್ಪುನ ಐಕ್ ಪುರ ಈರ್ಪು ಅಂತಾರ ಬಾರ್ ಮೆತ್ಪುನ ಪನೆ ಎನ್ನಲ್ ಪುನ ಪುರ ದಾಲ ದಾಲ ಮಲ್ದಿಜಾರ್ ದಾಲಜ್ಜಿ ಕೆಲ ಜನ ಇತ್ತು ಮಾತೆಕ್ಲ ಜನ ಇರ್ತಾನೆ ಹಾ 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 ನೀರು ಅತ್ತು ದುಂಬು ಈರ್ನ ವಿರಾಯದಗಳು ಓಡಾಸ ಹೋಗ್ತಾರೆ ಹಾ ಅವು ಪುರ ಬಲಸರ ಅಂದ ನನ್ ಅಪ ದುಂಬು ಪುರ ಮಿಲ್ ಇತ್ತನೆ ಅಲ್ಲಾರು ಮಿಲ್ ಅತ್ತ ಇಲ್ಲಡಿ ಬಾರಿ ಎಡ್ಪುನೆ ಬೆಲ್ಲೂರು ಗೊತ್ತು ಮಲ್ಲ ಇಲ್ಲ ಅತ್ತ ಮಿಲ್ ಮಿಲ್ ಬಿಲ್ಲು ಬಾರದ ಮಿಲ್ ಬಾರಿ ಎಡ್ಪುನೆ ಎರಡು ಬೆಂತು ಹಾ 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 ಎರಡು ಮಾಜ ಬೆಂತಿದ್ದಾರೆ ಕೊಂಚ ಎರಡು ಮೂಡಿ ಹಾ ಓ ಅಂಚ ಕಾಣಿ ಬೇಕಲಕ್ಕದ ಏನು ಬೇಯ್ಪವನ ಒಂದವರ ಪುರ ಅವನು ಮಾತ್ರ ಬೇಗ ಲೆಕ್ಕದ ಬೇಕು ಹಾ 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 ಇರ್ಲ ಆತ ಅಪಗ ಭವಿಷ್ಯ ಬೇಗ ಲಕ್ಕರೆ ತಿಕ್ಕುನು ಅಪ ದುಂಬು ಬೇಗ ಲಕ್ಕರೆ ಇರಗಲ ಇಜೆ ಲಕ್ಕಡ ಅಗುನು ಬೇಕು ಆಗಲಿ ಕೈಯ ಉಂಡ ಹಾ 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 ಬೇಕು ದಾನೆ ಪೋಡು ಹಾ
ದೊಮ್ಮೂರು ಮಾಡೋದು ಹಾ ಅವೈಕ್ ಜನನೇ ಸರಿ ಇತ್ತೆ ಎಂಚಿನ ಬರ ತಿನ್ಪಾರು ಏತು ಗಂಟೆ ಲಕ್ವಾರು ಚಾ ಬರ್ತದೆ ಹಾ ಒಂಜೆ ಚಾನೆ ಇದನ್ನು ಹಾ ಕಾಂಡೆ ಗಾಂಡೆ ಒಂಜ ದೋಸೆ ಬೆನಿಟ್ಟು ಬಕ್ಕ ಮಧ್ಯಾಹ್ನ ಬನಸ್ ಏತು ಗಂಟೆ ಲಕ್ವಾರು ಕಾಂಡೆತ್ತೆ ಇತ್ತಲ್ಲ 7 ಗಂಟೆ ಮತ್ತೆ ಅನ್ನ ಲಕ್ಕದಾದ ಹಾ ಬೈಯಾಗ ಬೈಯಾಗ ಏತು ಹೊರ್ತು ಜಪ್ಪುನು ಟಿವಿ ಪುರ ತೂಪರೆ ಸೀರಿಯಲ್ ಒಂದು ಪುರ ಹಾ ಓ ಪುರ ತೂಪರೆ ಸೀರಿಯಲ್ ರಾಮಾಯಣ ಕೃಷ್ಣ ಪುರ ಬರ್ಕೊಂಡು ಅವತ್ತು ತೂಪರ ಹಾ ಅಪುರ ತೂಪರೆ ಆ ಸೀರಿಯಲ್ ತೂನಾಗ ಅವಾಗ ಬೇತೆ ಸೀರಿಯಲ್ ತೂನ ದಾದ ಇರಗಂದ ಅಪ್ಪು ಇರಗ ಓ ಸೀರಿಯಲ್ ಅಡ್ಡಾಪಿನ ಅಂಚಿತನ ಸೀರಿಯಲ್ ಅಡ್ಡಾಪಿನ ಬೇತೆ ಕಥೆ ಪುರ ಸೀರಿಯಲ್ ಅವಳ ಪುರ ತೂಪರ್ ಸರಿ ಅಮ್ಮ ಆಡು ಇರ್ನ ಆರೋಗ್ಯ ಎಂಚಿನ ಪಾಡು ದೇವರ ಅನುಗ್ರಹ ಮಲ್ಪಾಡು ಕೊಡಲಾತು 100 ವರ್ಷ ಪೊರ್ಲುಡು ಬದುಕಲೆ ಮರಣ ಪರಿಚಯ ಇರ್ನ ಒಂಜಿ ಮಾದರಿ ಇರ್ ನಂಚಿನ ಪೊರ್ಲುಡು 100 ಕಾಲ ಬದುಕಲೆ ಕಾಡು ಸೊಲ್ಲೆ ಬಂದಲೆ ಬೆಳಪು ಪಂಪಿನ ಒಂಜಿ ಗ್ರಾಮ ಒಂಜಿ ಊರು ಏರ್ನಲ ರಾಯರಗಲದ ಅಂತೆ ಐತಾತಿಗೆ ಉಪ್ಪುನಂಚಿತ್ತಿನ ಒಂಜಿ ಊರು ಅಣ್ಣ ಅಂಚಿತ್ತಿನ ಒಂಜಿ ಊರು ರಾಷ್ಟ್ರ ಮಟ್ಟಡು ಸುದ್ದಿ ಆಂಡು ಹಾಲು ಕಾರಣಗತ್ತು ಎಡ್ಡೆ ಕಾರಣಗು ದಯಪಂಡ ಸ್ವಚ್ಛತೆ ಪಂಡ ಎಂಚಿನ ಪಂದು ತೋಜಾದ ಕೊರ್ನೆ ಒಂಜಿ ಊರು ಬೆಳಪು ಅಲ್ತ ಊರುದ ಗ್ರಾಮ ಪಂಚಾಯತ್ ಉಪ್ಪರೆವು ಆ ಊರದ ಜನಕುಲು ಉಪ್ಪರೆವು ಆ ಮಲ್ಲ ಸಾಧನೆ ಮಲ್ತಿದ್ದೇರು ರಾಷ್ಟ್ರೀಯ ಪ್ರಶಸ್ತಿನ ದೆತ್ತೊಂದಿನ ಒಂಜಿ ಗ್ರಾಮ ಬೆಳಪು ಗ್ರಾಮ ಆ ರಾಷ್ಟ್ರ ಪ್ರಶಸ್ತಿ ಗೆತ್ತು ನೋಡುದಾಂಡ ಐತ ಪಿರೋದಂಜಿ ಮಾಮಲ್ಲ ಶಕ್ತಿ ಇರಂದ ಬಂಡ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ಟಿ ಬೆಳಪು ಇನ್ನು ಕನಗ ರಾಜಕಾರಣೊಡ್ಲವಲ್ಲೇರು ಐತ ಒಟ್ಟುಗು ಸಾಮಾಜಿಕ ಕ್ಷೇತ್ರಡ್ಲಲ್ಲೇರು ಧಾರ್ಮಿಕವೈನ ಕ್ಷೇತ್ರಡ್ಲವಲ್ಲೇರು ದಕ್ಷಿಣ ಕನ್ನಡ ಜಿಲ್ಲಾ ಕೇಂದ್ರ ಸಹಕಾರಿ ಬ್ಯಾಂಕ್ದ ಒರಿ ನಿರ್ದೇಶಕರ ಒಂದು ಐತ ಒಟ್ಟು ಐಕಳ ಕಂಬುಲದ ಒಂಜಿ ಮಲ್ಲ ಶಕ್ತಿ ಐತ ಗುರುಕಾರ್ಯ ಆದತ್ತು ಇಡೀ ಮಾಮಲ್ಲ ಪುದರಂದೆ ತಂದಿನಂಚಿದನ ಒಂಜಿ ಕಂಬಳದ ಕೂಟ ಮಲ್ಪೋನತ್ತ ಪಿರೌಡ್ಲ ಬೋಡ್ತಿನಾಥ್ ಪೊನೆ ಒಂದು ಉಪ್ಪುನಾರು ಪೊರಮೊದ್ದು ಉಪ್ಪುನಾರು ಐಕಳ ಬಾವ ಡಾಕ್ಟರ್ ದೇವಿ ಪ್ರಸಾದ್ ಶೆಟ್ರು ಅರೆ ನಿಕಲ ಮಾತಿನ ಪ್ರವಾದ ಮೋಕೆಡಿದುಕೊನೋದಲ್ಲ ಅಪ್ಪೆ ಪಂಪಿನಾರು ಸುರೂತ ದೇವರಿಗೆ ಕಣ್ಣಿಗೂ ತೋಜುನ ದೇವರು ಇನಿ ಅರ್ನ ಬಗೆಟ್ ನಮ್ಮ ಪಾತೆರ ಕತೆ ಮಲ್ತಂದಿಲ್ಲ ಅರ್ನ ಬದುಕದ ಗುಟ್ಟುದಾದ ಅರ್ನ ಆರೋಗ್ಯದ ಗುಟ್ಟುದಾದ ಒಂದೇನಕ್ಕೆ ಏನೊಂದಿಲ್ಲ ಐತ ಬಗೆಟ್ ಬೋಡ್ತಿನ ತೆರಿದಿನಾರಿ ಅರ್ನ ಮಗೆ ಅದು ಬಹುಶಃ ಎಲ್ಲಿ ಮಗೆ ಎಂದೇನೋ ಆಣುಲೆಡ್ ಇರ್ನ ಅಮ್ಮನ ಬಗೆಟ್ ಮಲ್ಲೆ ಎಂಕಲ್ನ ಅಮ್ಮ ಮಲ್ಲ ಒಂಜಿ ಮನೆ ತನ್ನಡು ಹುಟ್ಟಿದಿನಾರು ಆರು ನಮ್ಮ ತುಳುನಾಡದ ಶ್ರೇಷ್ಠ ಮನೆತನ ನೆಂದಿನ ಆಯ್ಕಳ ಬಾವ ಆ ಕುಟುಂಬದ ಆರಾದು ಅವ್ರನ್ನ ಪಪ್ಪ ಎಲ್ಲೂರು ಗೊತ್ತು ಮನೆತನದ ಎಲ್ಲೂರು ಪಟ್ಲೇರಾದು ಬಾರಿ ಶ್ರೇಷ್ಠ ವ್ಯಕ್ತಿತ್ವಗಳು ಇದ್ದಿನಾರು ಎಲ್ಲೂರು ದೇವಸ್ಥಾನದ ಆಡಳಿತ ಮುಕ್ತೇಶ್ವರ ಆದಿತ್ತೇರಿ ಐತೊಟ್ಟು ಎನ್ನ ಮೇರ್ನ ಕಣನೆಯ ಪಪ್ಪ ಕೊಲ್ನಾಡು ಪಾದಮನೆ ಶಂಕರ್ ಶೆಟ್ಟಿ ಆರ್ನ ಪಪ್ಪ ಕೊಲ್ನಾಡು ಪಾದಮನೆ ವಾಸ್ ಶೆಟ್ರು ಆರು ಪಾವಂಜ ಮಾಲಿಂಗೇಶ್ವರದ ಮುಕ್ತೇಶ್ವರ ಅದು ಬಾರಿ ಮಲ್ಲ ಜಮೀನ್ದಾರ್ ಇತ್ತು ಅಂಚದು ಎಂಕಲ್ನ ಪೂರ ಕುಟುಂಬಲ ಅವಿಭಜಿತ ಕುಟುಂಬ ಅದು ಆ ಉಭಯ ಜಿಲ್ಲೆಡ ಮಲ್ಲ ಜಮೀನ್ದಾರ್ನ ಕುಟುಂಬದ್ದು ಬೈದಿನಾರು ಅಂಚದು ನಮ್ಮ ದುಂಬುದ ಹಿರಿಯರ ನಗಲೆ ನಮ್ಮ ಕುಟುಂಬಡು ಮಸ್ತ್ ಮಿಗ್ದಿ ಬಂದಿ ಸಾಧಾರಣ ಎಲ್ಲರೂ ಗೊತ್ತು 100 ಜನ ಆಗಲು ಒಟ್ಟಿಗಿದ್ದೆ ಕೈಕಂಜಿಲು ಸಾಗೋಳಿ ನಮ್ಮ ಕೆಲಸದಾಗಲೇನು ತೂವನ್ನಂಚಿನ ಜವಾಬ್ದಾರಿ ಐತೊಟ್ಟು ಜೋಗ್ಲೇನು ತೂವನ್ನಂಚಿನ ಜವಾಬ್ದಾರಿ ಐತೊಟ್ಟು ಕಣನಾಗಲಿನ ಜವಾಬ್ದಾರಿ ಈ ರೀತಿಯ ಭಾರಿ ಎಡ್ಡ ರೀತಿಯ ಜವಾಬ್ದಾರಿಯನ್ನು ಕೊಡ್ತೀರಿ ಅವರಿಗೆ ಆಜಿ ಆಣಲು ಒಂಜಿ ಪೊಣ್ಣು ತೀರ್ಬೋದು ಆಂಡಲ ಆ ಜೋಗ್ಲಿಗೆ ಮಾತೆರೆಗ್ಲ ವಿದ್ಯಾಭ್ಯಾಸ ಕೊಟ್ಟು ಎಡ್ಡೆ ಸಂಸ್ಕಾರವನ್ನು ಕೊಡ್ತೀರಿ ಮಾತೆರ್ಲ ಬಾರಿ ಎಡ್ಡೆ ರೀತಿಯ ಜೀವನ ಮಾಡ್ತಂದಿದ್ದೇರಿ
ಅರೆಗೆ ಪುಲ್ಲೆಲ್ಲ ಹಾಕ್ತೀರಿ ಅಂಚನೆ ಮರಿ ಮಕ್ಕಳ ತಲ್ಲಿಯಲ್ಲು ಪುಲ್ಲೆಲ್ಲು ತಲ್ಲಿಯಲ್ಲು ತಲ್ಲಿಯಲ್ಲ ಹಾಕ್ತೀರಿ ನಮ್ಮ ಎಂಗ್ಲೇನು ಪೂರ ಬಾರಿ ಎಡ್ಡೆ ರೀತಿಲಿ ಕಷ್ಟೋಡು ಮಲ್ಲ ಮಲ್ದೇರಿ ಬಾರಿ ಕಣನೆಲ್ಲ ಮಲ್ಲ ಜಮೀನ್ದಾರಿ ಅಗಲು ಅಗಲನೇ ಜಮೀನ್ದಾರನ ಪದ್ಧತಿ ಜೀವನ ಮಾಡ್ಕೊಂಡಿದ್ದು ಮಕ್ಕಳು ರಾತ್ರಿ 7 ಗಂಟೆ ಬತ್ತಂಡಲ್ಲ ಒಣಸು ಪಾಡೋಡು ಅಗಲು ಬಂದ್ಲೆಕ್ಕ ಕೆಲಸ ಮಾಡ್ಕೊಡು ಕಾಣೆ ಬೇಗ ಲಕ್ಕೋಡು ಜೋಕುಲಿನ ಶಾಲೆಗೆ ಸೇರೋಡು ಶಾಲೆ ಕಡಬುಡ್ ನಂಚಿನ ಪೂರ ಗ್ರೈಡಿಲ ಐತೊಟ್ಟಿಗೂ ನಮ್ಮ ಜೋಕುಲ್ನ ಪೂರ ಜವಾಬ್ದಾರಿಲಿ ಆರ್ನ ಬಿತ್ತಿತ್ತು ಬಾರಿ ಕಷ್ಟೋಡು ಜೀವನ ಮಲ್ತಿರ್ತೇವೆ ಒವ್ವೆ ಸ್ವಾಭಿಮಾನಗೂ ಅಲ್ಪಲ ಧಕ್ಕೆ ಒಂದು ಲೆಕ್ಕ ಆದ್ರೆ ಮಲ್ಲ ಹಠವಾದಿ ಆದ ಒಂಜಿ ತನ್ನ ಜೋಕುಲು ಎಡ್ಡೆ ರೀತಿಯಲ್ಲಿ ಒಪ್ಪೋಡು ಸಮಾಜೋಡು ಎಡ್ಡೆ ಒಪ್ಪೋಡು ಮಾತೆರನ್ನ ಎಡ್ಡೆ ರೀತಿಯಲ್ಲಿ ತೂವೋಡು ದಾನ ಧರ್ಮ ಮಲ್ಪೋಡು ಬಂಟಿನ ಉದ್ದೇಶೋಡು ಎಂಕ್ಲೇನು ಕೊಲೆಪಾದೇರಿ ಇತ್ತೆ ನಂಗೆ ಕಣ್ಣಗೆ ತೋಜು ನಂಚಿನ ದೇವರೇ ನಮ್ಮ ಅಪ್ಪೆ ಅಂಚದು ಒವೇ ರೀತಿಲ್ಲ ಆರ್ಲ ಅಂಚನೆ ಇನ್ನು 95 ವರ್ಷ ಆಂಡಲ್ಲ ಆರೋಗ್ಯಪೂರ್ಣವಾದ ಒಂಚೂರು ಜ್ವರ ಬರ್ತಂಡ ದಾಲ ಹೆಚ್ಚಿಗೆ ಮೇಂಡ ಡಾಕ್ಟರ್ ಮೊದಲೇ ಪರೆ ಹುಡುಕಿದ್ದೀರಿ ಆಸ್ಪತ್ರೆ ಪೊರೆ ಹುಡುಕಿದ್ದೀರಿ ಅರೆ ಬೇತೆ ಓಲ್ಲ ಜೋಕುಲ್ ನಲ್ಪ ಬೊಬ್ಬಾಯಿಡು ಎಂಕಲ್ ನಲ್ಪ ಓಲ್ಲ ಕುಲ್ಲರಿಗೆ ಇರುವುದಿಲ್ಲ ಒಂದೇ ಇಲ್ಲಾಡು ಯಾನು ಪೋಡು ಒಂದೇ ಇಲ್ಲಾಡು ಯಾನು ಸೈಯೋಡು ಬಂತು ನಂಚಿನ ಆರ್ನೊಂಜಿ ಉದ್ದೇಶ ಅಂಚದಾರಿಗೆ ಮೂಲೆ ಕುಲ್ಲರಿಗೆ ಕುಲ್ಲವನಂಚಿನ ಕೆಲಸ ಮಾಡ್ದ ಏನು ಅಕ್ಕಲ ಬೊಂಬಾಯಿಡು ಬರ್ತದೆ ಯಾರನ್ನ ಸೇವೆ ಮಾಡ್ತಂದಿಲ್ಲ ಎನ್ನ ಮಾತ ಅಣ್ಣನ ಕುಲು ಅತ್ತಿಗೆನ ಕುಲು ಎಂಕಲ್ನ ಬುಡಿದೆಲ್ಲು ಪೂರ ಆರ್ನ ಮಿತ್ತ ಭಾರಿ ಪ್ರೀತಿ ವಿಶ್ವಾಸನು ದೀವಂದೆ ಮತ್ತು ನಾನೆಲ್ಲ ಎಂಕಲಿಗೆ ನಾನು ಅತ್ತೆ ಎಂಕಲ್ನ ಒಟ್ಟು ಉಪ್ಪೋಡು ಎಡ್ಡೆ ರೀತಿ ಇಂಜಿನ ಆರೋಗ್ಯಪೂರ್ಣವಾದ ಶತಾಯುಷಿ ಅವಳು ಬಂದಿನ ಒಂಜಿ ಇರಾದೆ ಉಂಟು ಮಾತ ರೀತಿ ಇಲ್ಲ ಆ ಜೋಕುಲೆಗೆ ಒಂಜಿ ಯಾರು ಆಧಾರ ಸ್ತಂಭ ಐತಿ ಮಾತ ರೀತಿಯಲ್ಲಿ ಎಂಕಲಿಗೆ ಒಂಜಿ ಶಕ್ತಿ ಹೂ ಕೆಲಸ ಮಾಡ್ಕೊಂಡಲ್ಲ ಆರ್ನ ಪಿರೋಡು ಸ್ಫೂರ್ತಿ ಶಕ್ತಿ ಉಂಟು ಎಂಬುದನ್ನು ಅಂಚನೆ ನನಾತ್ ಎಡ್ಡೆ ರೀತಿಡು ನಾನು ಜೀವನ ದುಂಪೋಡು ಉಂಟು ಎಂಕಲ್ನೆಲ್ಲ ಒಂಜಿ ಆಸೆ ಆರ್ನ ಆರೋಗ್ಯದ ಗುಟ್ಟು ಏನು ಇರ್ಲೆ ಕೊಡು ತಿನ್ಪಿನ ತೆನಸ ಮಲ್ಪನ ಕೆಲಸನ ಅತ್ತೆಂಜ ದುಂಬೆ ಬಾರಿ ಒಂಜಿ ಮಿತವಾದ ಆಹಾರದ ತೊಂದಿರ್ತೇವೆ ಬೊಕ್ಕ ಅವಳು ದಾದ ಬಂದಾಗ ಅರೆಗೆ ಇಜ್ಜಿಂದಂಡಲ ಜೋಕಲೆ ಕಮ್ಮಲ್ಪರ ಬಂಡಿ ಬಂದಿನ ಉದ್ದೇಶಡು ಬಂಗನ ಟೈಮಡು ಯಾಂಕಲ್ ತೂತ ಅರೆಗೆ ಇಜ್ಜಿದ ಜೋಕಲೆಗೆ ಆಹಾರವನ್ನು ತಿನ್ಪಾದ ಪೂರ್ತಿ ಲೆಕ್ಕ ತಾಂಕದೇರ ಅಂಚೆ ಏರೆಗಳ ಬೇನೆ ಮಂದು ಜೇರಿ ఒక ಸುಳ್ಳು ಪನ್ಪು ಜೇರಿ
ಮಾತ ಕಡೆ ಆರ್ಲ ಒಂಜಿ ಮಲ್ಲ ದೊಡ್ಡ ಮಾತ ಕಡೆ ಇಟ್ಲ ಕಣನ್ಯಾವಡು ಅಪ್ಪೆಯಾವಡು ಅಮ್ಮೆಯಾವಡು ಅದಾಗದ ಪರಿಸ್ಥಿತಿ ಬಾರಿ ಮಲ್ಲ ಜಮೀನ್ದಾರಿ ಅದು ಪಟೇಲ ರಡ್ಡು ಸೈಡ್ಲ ಪಟ್ಲೇರ್ ನಗುಲಾಗುದು ಬಾರಿ ನಮ್ಮ ತುಳುನಾಡ್ದ ಮಲ್ಲ ಮನೆತನ ಐಟ್ ಅಂಚ ಅವೇ ರೀತಿಡ್ ಜೀವನ ಮಲ್ತೊಂದು ಬರ್ತಿನ ಅವಕಾಶ ಆಯ್ತು ಅವಿಭಜಿತ ಕುಟುಂಬ ಇಜ್ಜಿ ಅಂಚ ಅದು ಬೇರೆ ಬೇರೆ ರೀತಿ ಇತ್ತದ ಜನಗಳಿಗೆ ರೆಗ್ಲ ಕೂಡು ಕಟ್ಟದ ಇಂಚ ಬದುಕೊಡೋದು ಗೊತ್ತುಂಜಿ ಇತ್ತದ ಆಧುನಿಕ ಜೀವನಗೂ ನಮ್ಮ ಒಗ್ಗುದು ಬದುಕೊಂದಿಲ್ಲ ಅಂಚ ಅದು ಅಪ್ಪೆ ಅಮ್ಮೆ ಮೇಲ್ಗೆ ಬಲಯೆ ಪ್ರೀತಿ ಕಮ್ಮಿ ಆಗ್ತದೆ ಅಗಲ್ನ ಜೀವನನೇ ಆಗಲಿಕ್ಕೆ ಮನ ಅಂಚ ನಿಕ್ಕನಿಗೆ ವಿಶೇಷವಾದ ದಂಡಲು ಬುದ್ಧಿ ಬಂದೊಂದು ಉಪ್ಪೇರೆ ಅಂಚ ತಿಂಚ ಮಲ್ಪಡೊಂದು ಏ ಫಲ ಇರೇಗ ಜಾಸ್ತಿ ಬಂತೀನಿ ಅಂಚಿನ ಪನ್ಪೇರು ನೆರ್ಪೇರು ಬುದ್ಧಿ ಪನ್ಪೇರು ಅವರು ಬಂದೊಂದು ಎಂಗ್ಲೆ ಬಂದಾಗ ದೋಸ್ತಿ ಸರಿ ಅಣ್ಣ ಇರ್ನ ಅಮ್ಮ ಖಂಡಿತವಾದ್ಲ 100 ವರ್ಷ ಪುರ್ಲುಡು ಬದುಕಿರು ಆಯ್ತು ಓಸ ಸಂದೇಹ ಎಲ್ಲ ಸಂಕಲ್ಪ ಆರೋಗ್ಯಪೂರ್ಣ ಆದ ಬದುಕಾಡು ಒಂಜಿ ಮಾದರಿಯವಾಡು ಸ್ವಲ್ಪ ನಮ್ಮ ಟಿವಿ ದ ಪಲ್ಸ್ ಆಫ್ ಕೋಸ್ಟಲ್ ಕರ್ನಾಟಕ.